नमस्ते फ्रेंड्स इनिता नम्म रेसिपी सिंपल आद लेमन टी मस्त लायक आपुंडु हेल्थ गे बारी अड्डे ऐक्यान चातपड़ी 1 टीस्पून गे तोंदे तुलसी तप्पु 10 गे तोंदे बेल्ल ಏಲಕ್ಕಿ ರೆಡ್ಗೆ ತಂದೆ ಚಕ್ಕೆ 1 ಇಂಚ್ ದಾತು 4 ಲವಂಗ ಲಿಂಬೆ ಪುಳಿ ಶುಂಠಿ 1 ಇಂಚ್ ದಾತು ಪಾತ್ರೆ ನೀರು ದಿಕ್ಕ 2 ಗ್ಲಾಸ್ ಪಾಡ್ದು ಶುಂಠಿ ಬಡ್ಗೈಕು ಲವಂಗ ಬಡ್ಗ 4 ಚಕ್ಕೆ ತುಳಸಿ ದೇರ ಬಡ್ಗ ಬೆಲ್ಲ ಚಕ್ಕೆರೆಲ್ಲ ಪಾಡಲಿ ಬೆಲ್ಲ ಬೆಸ್ಟ್ ತೀಪ ಜಾಸ್ತಿ ಪಡೋಣ ಕೊಡಂತೆ ಜಾಸ್ತಿ ಪಡಲಿ ಅಂಚೆನೆ ಏಲಕ್ಕಿ ಬಡ್ಗ ಗುದ್ದುದು ಚಾತಪಡಿಲ್ಲ ಜಾಸ್ತಿ ಪಡೋಣ ಜಾಸ್ತಿ ಪಡಲಿ ಸ್ಟ್ರಾಂಗ್ ಪಡೋಣ ಸಮ ಕೊದ್ದಿ ಹೊಡೊಂದು ನಮ್ಮ ಕಾಂಡೆ ಪೇರ್ದ ಚಾ ಬರ್ಪನೆ ಹಿಡ್ದು ಒಂದು ಲೆಮನ್ ಟೀ ಬರ್ಪನೆ ಇಟ್ಟೆ ಮಸ್ತ್ ಲಾಯ್ಕ್ ಹೆಲ್ತ್ಗೆ ಇಮ್ಯುನಿಟಿ ಪವರ್ ಜಾಸ್ತಿ ಆಪುನೆಟ್ಟು ಇದಕ್ಕೆ ನಾನು ಮುಚ್ಚಲ ಬಾರ್ದು ಒಂದು 10 ನಿಮಿಷ ಕೊದ್ದಿರ ಬಿಡ್ಕ ಇದು ರೆಡಿ ಆಂಡು ಕೊದ್ದಿದ್ದು ಘಮ ಘಮ ಪರಿಮಳ ಹರ್ಕೊಂಡು ಹರ್ಪುಗ ಹರ್ಪಟ್ಟು ಅಂಚನೆ ಗ್ಲಾಸು ಪಾಡ್ಗ ಗ್ಲಾಸು ಪಾಡಿ ಪಕ್ಕ ಲಿಂಬು ಪೂಂಟುದು ಪರಡೊಂದೇನು ಕಾಂಡೆ ಪೇರ್ದ ಚಾ ಪರ್ಪನೆ ಹಿಡ್ದು ಒಂದು ಮಸ್ತ್ ಲಾಯ್ಕ್ ಹೆಲ್ದಿ ಇಮ್ಯುನಿಟಿ ಪವರ್ ಜಾಸ್ತಿ ಆಪುನೆಟ್ಟು बका सीता दोंडे बेनेक भारी लायक अंचने निखिल ट्रೈ मल्तुले इल्लाड मस्त सिंपल उंडु अंचने ई वीडियो इष्ट आंड निखिलेगे लाइक कोरले शेर मल्पले सब्सक्राइब मल्पले प्लीज सपोर्ट ला मल्पले थैंक यू।